ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗಿಗೆ ಮಾತೆರೆಗ್ಲ ಸ್ವಾಗತ. ತುಲೆ ನಮ್ಮ ಕಾಂಡೆ ಬಾಲೆನ್ಲೆತ್ತೊಂದು ಅಂಗನವಾಡಿಗೆ ಪೋಂದುಲ್ಲ. ಅಂಗನವಾಡಿ ಡಾಕ್ಟ್ರ್ ಬರ್ಪೆ ಪಂಡೆರ್ ಟೀಚರ್, ಅಂಚ ಪೋಂದುಲ್ಲ. ಅಂಚೆನೆ ಅಂಗನವಾಡಿ ಪಿರ ಬನ್ನಗ ರೋಡ್ ಸೈಡ್ ಒಂಜಿ ಪೂತು ಎಂಕ್ ಇಷ್ಟ ಆಂಡ್, ಅಂಚೆ ನಿಕ್ಲೆಗ್ಲ ಒಂಜಿ ತೋಜ್ಪಾಗ ಅಂದ್. ಅಂಗನವಾಡಿಗೆ ಪೋದು ಬತ್ತ, ಬಾಲೆದ ಎತ್ತರ ಕೆಜಿ ಮಾತ ಕರೆಕ್ಟ್ ಉಂಡು ಪಂಡೇರು. ಅಂಚ ಅಡೆ ಮುಟ್ಟ ಪೋದು ಬನ್ನಗ ಸಾಕಾದ್ ಪೋಂಡು. ಇತ್ತೆ ಪಂಡ ಕೋಡೆ ಬರ್ಸ ಬೈಜಿ ನಮ್ಮ ಮುರಾಣಿ ಬರ್ಸ ಪಂಡ ತೆಡ್ಲು ಪೂರ ಕಂಡ ಬಟ್ಟೆ ರಂಬಾರೊಟ್ಟಿ ಪಂಡ ನಮ್ಮ ಊರು ರಡ್ಡ್ ದೇವಸ್ಥಾನಗ್ ತೆಡ್ಲು ಬೂರ್ದುಂಡು. ಅವೇ ಒಂಜಿ ಬೇಜಾರಾಪುಂಡು ಕೇಂದ್. ದಾದ ಮನ್ಪುಂಡು, ಪ್ರಕೃತಿದ ಉಂದು ಮಾತ ಪನಿಯರೆ ಆಪುಜಿ ಅಂದ್. ಎಂಕಲ್ನ ಅಮ್ಮ ಮಾತ ಪನ್ಪೆದೆರ್, ದುಂಬು ಪೂರ ಇಲ್ಲುಗ್ ಐಕ್ ಬೂರ್ನಿ ಕಡಿಮೆಗೆ, ಮರಕ್ ಒಲ್ಲ ಇಂಚ ಬೂರ್ನಿ, ಇತ್ತೆ ಪೂರ ಅಂಚೆನೆತೆ ಇಲ್ಲುಗ್ ಪೂರ ಬೂರ್ನಿ. ಪೋ ಬರ್ಸರ್ದುಲ ಎಂಕ್ ಬಯ್ಯಾನಗ ತೆಡ್ಲುದ ಬನ್ನಗ ಪೋಡಿಗೆ ಆಪುಂಡು. ಅಂಚ ದಾದ ಮನ್ಪುಲೆಕಲ ಇಜ್ಜಿ. ಎನ್ನ ಇತ್ತೆ ನನ ಆವೊಡು, ಚಾ ನನ ಆವೊಡು. ಎನ್ನ ಕಾಂಡೆ ಒಂಜಿ ಚಾ ಒಂಜಿ ಪರ್ತೆ, ಬೊಕ ತಿಂಡಿ ದಾಲ ತಿಂತಿಜಿ. ಅಂಚ ಒಂಜಿ ತಿಂಡಿ ತಿನೋಡು, ದೋಸೆ ಪೂರ ಮಂತಿ ಇತ್ತೆ, ನೀರು ದೋಸೆ ಕೋರಿದ ಸುಕ್ಕ ಉಂಡು, ಐಟ್ ತಿನೋಡಿತ್ತೆ. ನಿಕ್ಲ ಜೋಕುಲು ಇಂಚೇನೇನೆ ತುಲೆ. ಎನ್ನ ಮಗಲ್ ಬಾಕಿಲ್ ದೆಪ್ಪುನಿ ಫ್ರಿಜ್ಜಿದ ಉಂದು ಒನ್ನಿ ರೂಟಿ ಮನ್ಪುನ್ ತುಲೆ. ದಾದ ದೆತ್ತಾರವು ಅವೇನ ಕಷಾಯಕ್ಕೆ ಮಂತಿದ್ದನ ಪುಡಿ. ಅಲೆ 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 ತುಲೆ ಉಂದು ಒನ್ನ ಐತೆ ಎದುರು ತೆಲ್ಪುಂದುಲೆ. ಕಷಾಯ ಮನ್ಪುಗ ಅಂದ್ ನೀರು ದೀನಿ. ಚಾ ಬೊರ್ಚಿಂದು ಕಾಂಡೆವರ ಪರ್ತನತೆ. ತುಲಿ ಕೋರಿದ ಸುಕ್ಕಲ ನೀರು ದೋಸೆಲ ಒಂಜಿ ಕಷಾಯ ಪರ್ಕ ನನ. ಇಂದೆತ್ತ ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತಿಪ್ಪು ಜಮನೇರುಲು. ಕೋಡೆಂಬೇರ್ನ ಮಾಮಿನ ಅಲ್ಪ ಅಗೇಲ್ ಇತ್ತುಂಡು, ಅಲ್ಪ ಅರ್ದ್ ನಮ್ಮ ಪತೊಂದ ಇದ್ದೀನಿ. ಮಸ್ತ್ ಇತ್ತುಂಡು, ಮಸ್ತ್ ಆತುಂಡು ಕ್ಲೋಲು, ಮಸ್ತ್ ಚೀಪೆಲ್ಲ ಉಂಡು. ನೆತ್ತ ಒಂಜಿ ಜ್ಯೂಸ್ ಮನ್ಪೆರೆ ಆಪುನ ತೂಪುನಿ ಯಾನ್, ಜ್ಯೂಸ್ ಮನ್ಪುಗ ಅಂದ್. ತೂಲೆ ಕಟ್ ಮಂತ್ ದೀನಿ ಯಾನ್. ನೆತ್ತ ಉಲಾಯ್ಡ್ ಪಿಜಿನ್ ಬೊಕ್ಕ ಉಂದು ಮಾತ ಇಪ್ಪುಂಡು, ಪುರಿ ಮಾತ. ಐಕ್ ಸರಿ ತೂದು ಒಂಜಿ ಜ್ಯೂಸ್ ಮನ್ಪುಗ ಅಂದ್. ಇಂಚ ಆಪುಂಡು ತೂಕ, ಯಾನ್ ಇತ್ನಟ ಪರ್ತಿಜಿ ನೆತ್ತ ಜ್ಯೂಸ್. ನೆಕ್ ಇಂಚೆಲ ಎಡ್ಡೆ ಆಪುಂಡು. ಉಪ್ಪು ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಪಾಡ್ದು ತಿನಿಯರೆಲ್ಲ ಶೋಕ್ ಆಪುಂಡು. ಬೊಕ್ಕಂದು ಶುಗರ್ಗ್ ಮಾತ ಬಾರಿ ಎಡ್ಡೆಗೆ ತಿಂದಂಡ ಪನ್ಪೆರ್. ತೂಕ ಜ್ಯೂಸ್ ಮನ್ಪುಗ ಒಂಜಿ. ನೆಕ್ ಒಂತೆ ಸಕ್ಕರೆ ಪಾಡ್ಗ ಬೊಕ್ಕ ನೀರು ಪಾಡ್ಗ, ಪೇರ್ ಪಾಡ್ನ ಬೊಡ್ಚಿ. ಇಂಕ್ ನೆತ್ತ ಜ್ಯೂಸ್ ಎಂಚ ಮನ್ಪುನಿಂದ್ ಗೊತ್ತಿಜ್ಜಿ, ಆಂಡಲ ಎನ್ನ ಒಂಜಿ ವಿದಾಟ್ ಮನ್ಪುಗ ಅಂದ್. ತುಲೆ ಕಡೆದಾಂಡ್ ಎಂಚ ಆಪುಂಡು ತೂಕ. ಒಂತೆ ಅರ್ಪೊಡು ಇತ್ತಿನಂದ ಆಪುಂಡು ಎಂಕ್, ಅರ್ತುದುಲ ಸೋಕಾತು ಅದನ್ನ. ಯಾನ್ ಅರಿಪೇಡ ಅರ್ತಿಜಿ. ಎಡ್ಡೆ ಆಪುಂಡು ಪರಿಯರ, ಎಡ್ಡೆ ಆಪುಂಡು. ದಾಲ ಎಡ್ಡೆ ಆಪುಜಿ ಇಂದಿಜ್ಜಿ. ಅರಿಪೇಡ ಅರ್ತೇನೆ, ಅರ್ತದ ಒಂಜಿ ಪರ್ದು ಟೇಸ್ಟ್ ತೂಕ ಎಂಚ ಆಪುಂಡು. ಓ ಓ ಇರೆ ಜ್ಯೂಸ್ ಬೋಡೆ, ಜ್ಯೂಸ್ ಬೋಡೆ. ಎಡ್ಡೆ ಆಪುಂಡು ಪರಿಯರೆ. ನಿಕ್ಲ್ನ ಇಲ್ಲಡ ಅಂಡಲ ವೇಸ್ಟ್ ಮನ್ಪೊಚ್ಚಿ, ಇಂಚ ಜ್ಯೂಸ್ ಮಂತ್ ಪರ್ಲೆ, ನಮ್ಮ ಹೆಲ್ತ್ಗ್ಲ ಎಡ್ಡೆ ಐತೆ. ಇಲ್ಲದೆ ದುರ್ದ ಮರಟ್ಟು ಕುಕ್ಕು ಆತನತೆ ಎಂಚ ಬೂರ್ದುನ ಅಂದು ತೀಯರೆ ಬತ್ತ. ಒಂಜಿ ನೆತ್ತ ಕುಕ್ಕು ಬಾರಿ ಎಡ್ಡೆ ಆಪುಂಡು ತಿನಿಯರೆ. ಒಂಜಿ ಒಂಜಿ ಕುಕ್ಕು ಇಜ್ಜಿ, ಬೂರ್ದಿಜ್ಜಿ. ದೂರ ಏಯ್ ಬಲೆ ಈರ್ ಬಲೆ. ಒಂಜೇ ಒಂಜಿ ಕುಕ್ಕಿಜ್ಜಿ, ಏತ್ ಉಂಡು ಮರಟ್ ತೋಜುಂಡು ನಿಕ್ಲೆ ತೋಜುಂಡು ಹೆಚ್ಚ ಗೊತ್ತಿಜ್ಜಿ. ಅಂಡ ಮುಲ್ಪ ಮಸ್ತ್ ಉಂಡು ಕುಕ್ಕು. ಒಂಜಿ ಒಂಜಿ ಕುಕ್ಕು ಬೂರ್ದಿಜ್ಜಿ. ತುಲೆ ಒಂಜಿ ಕುಕ್ಕುಂಡು ಮೂಲು ಪೆಜ್ಜಿಗ ತುಲೆ ಇತ್ತಾಂಡ ಝೂಮ್ ಅಂತೆ ತುಲೆ ಕುಕ್ಕುದ ರಾಶಿ ತುಲೆ ಬೂರ್ದಿನ ಒಂಜೆ ಕುಕ್ಕು ಯಾನ್ ಗಾಳಿ ಬತ್ತನ ದೋಟು ಬೂರ್ನ ಅಂದ್ ಬತ್ತೀನಿ ತುಲೆ ಒಂಜಿ ಬಯ್ಯಾಂಡತೆ ಬಯ್ಯಾನಗ ಜೋಕ್ಲೆಗ್ ಒಂಜಿ ಚುರುಮುರಿ ಮಂತ್ ಕೊರ್ಕಂದ್ ನೆಕ್ ಕ್ಯಾರೆಟ್ ಪೂರ ಇತ್ತು ನೆಡ್ಡೆ ಹಾಕೊಂಡು ಈತ್ ನೀರುಳ್ಳಿ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಪೂರ ಮುರ್ದಿತ್ತೆ ಮನ್ಪುಗ ತುಲೆ ಎಂಚ ಮನ್ಪೆ ತುಲೆ ಯಾನ್ ತುಲೆ ಈ ಖಾರದ ಮಿಕ್ಸರ್ ಉಂಡತೆ ನೆನ್ನೆ ಪಾಡ್ನೆ ಬೊಕ್ಕ ಅಂದೆತ ಚಿಲ್ಲಿ ಪೌಡ್ರ್ ಪಾಡ್ನ ಅಲ್ಲಿ ಬಾಲೆಲ್ಲ ಕೇನು ಅಲ್ಲಿ ತಿನ್ಪಲೆ ತಲೆ ಖಾರ ಆಪುಂಡು ಪಂಡದು ಈ ಮಿಕ್ಸರ್ ಪಾಡ್ನೇನು ನೆಟ್ ಶೋಕಾಪ್ನೆ ನಾನು ಮುರಣಿಯವರ ಮಂತದೆ ತುಕ ಮನ್ಪುಗ ತುಲೆ ಬೋರ್ದಿನ ಐಟಮ್ ಸುತ್ತದೀತೆ ಫಸ್ಟ್ಗೆ ನೆಕ್ ನಿಮ್ಮ ಪಾಡ್ಗ ಪಾಡ್ದ ಒಂಜಿ ಚೂರು ಲಿಂಬೆ ಪುಳಿ ಪುಂಟುಗ ಈ ಮಿಕ್ಸರ್ ಪಾಡ್ಗ ನೆಟ್ಟು ಪೂರ ನೆಲಕಡಲೆ ಪೂರ ಉಂಡು ಎಡ್ಡೆ ಆಪುಂಡು ಮತ್ತೆ ನಮ್ಮ ಎಲ್ಲಲ್ಲಿ ಇತ್ತಿನ ಐಟಮ್ ಉಡೆ ಮನ್ಪುನಿ ಕ್ಯಾರೆಟ್ ಪೂರ ಇಜ್ಜಿ ಖಾಲಿ ಆಯ್ತಂದು ಬೆರಸು ಕಂಚ ತುಲೆ ಬಾನಗ ನೆಕ್ ಒಂಚೂರು ತಾರೆದೆಣ್ಣೆ ಮೈಪೊಡು ಒಂತೆ ಉಂಡು ತಾರೆದೆಣ್ಣೆ ತುಲೆ ನೆಕ್ ಖಾರದ ಚುರುಮುರಿ ಯಾವ ಐತೆ ಮಿಕ್ಸ್ ಮನ್ಪುಗ ನಾನು ತುಲೆ ಇಲ್ಲಡು ಇತ್ತಿನ ಐಟಮ್ ಯಾವುಂಡು ಜೋಕ್ಲೆಗ್ ಇಂಚ ಮಂತ್ ಕೊರಂಡ ಮಕ್ಲೆಗ್ಲ ಒಂಜಿ ಖುಷಿ ಆಪುಂಡು ನಮ್ಮಲ ಮಂತ ಅತ್ತ ಒಂಜಿ ನಮ್ಮಕ್ಲ ಒಂಜಿ ಖುಷಿ ಆಪುಂಡು ಅಂಚ ತುಲೆ ಚುರುಮುರಿ ರೆಡಿ ಪಂಡ ಪರ್ಂದದ ಚೂಲಿ ಬೊಕ್ಕ ನೀರುಳ್ಳಿ ಐತ ನೆತ್ತ ಚೂಲಿ ಪುನತಿ ಬೊಕ್ಕ ನಮ್ಮ ತಿಂದಿನೆತ್ತ ಮೀನ್ದ ಮುಳ್ಳು ಅವು ಇಂದು ಪೂರ ನಿನ್ನ ಒಂಜೆಟೆ ಪಾಡ್ದಿಂಡ ದಿನತ ದಿನ ದಕ್ಕನಾಗ ನಮ್ಮ ಕಂಗದ ಮುದೆಲ್ಗ ತಾರೆದ ಮುದೆಲ್ಗ ಮತ್ತೆ ಆಪುಂಡತೆ ಒಂಜಿ ಗೊಬ್ಬರ ಇಲೆ ಕಾಪುಂಡು ಯಾನ್ ಅಂಚೆನೆ ದಿನೋಲ ಅಂಚ ಪಾಡ್ದು ಬುಪ್ಪುನಿ ದೈತ ಮುದೆಲ್ಲೆಗ್ ಪೂರ ಎಡ್ಡೆ ಆಪುಂಡು ಒಂದು ಬೊಕ ತೆತ್ತಿದ ತೆತ್ತಿ ಮಂತನ ತೆತ್ತಿದ ಒಟ್ಟೆ ಪೂರ ಇಪ್ಪುಂಡತೆ ಅಂಚ ಇಂಚ ಪಾಡ್ದ ಬುಡ್ನ ಒಂಜಿ ದೈಕ್ಲೆಗ್ ಒಂಜಿ ಗೊಬ್ಬರ ಇಲೆ ಕಾಪುಂಡು. ನೆಕ್ಸ್ಟ್ ಡೇ ವ್ಲಾಗ್ ಮಂತೊಂದುಲ್ಲೆ ಮೀನು ಕನಕ ಅಂದ್ ಪೋಯಿನಿ ಮೀನ್ದವ್ಲು ಮೂಚಿ ಬಗ್ಗಿತ್ತನೆ ಮೀನು ಇತ್ತಿನಿ ಬೂತಾಯಿ ಬಂಗುಡೆ ಕೊಡ್ಡೆಯಿಗೆ ಅಂಚ ಬಂಗುಡೆ ಒಂಚೂರು ನಂಜಾಪುಂಡು ಪಂದ್ ಮಿಕ್ಸ್ ಮಂತುದು ರಡ್ಡ್ ಬಗಿತ ಮೀನು ಪತ್ತೊಂದು ಬತ್ತೆ. ನೂದು ರೂಪಾಯಿದ ಕೊಡ್ಡೆಯಿಲ 100 ರೂಪಾಯಿದ ಬಂಗುಡೆ ಎಲ್ಲ ದೆತ್ತೊಂದು ಬತ್ತೆ. ತುಲೆ ಈತ್ ತಿಕ್ಕುಂಡು ತುಲೆ ಮೀನು ಮಂತುದಾಂಡ್ ಉಂದು ಕೊಡ್ಡೆಯಿ ಯಾನ್ ಒಂತೆ ಮಿಕ್ಸ್ ಮಂತುದು ದಾಯೆ ಪಂಡ ಬಂಗುಡೆ ರೀಸೆಂಟ್ ಆದ್ ಎನ್ನ ಮಗಕ್ ಮೇಲ್ಡ್ ಬೂರ್ದಿತ್ತುನತೆ ಅಂಚ ಬೊರ್ಚಿಂದ್ ನಂಜಾಂಡ ಅವ್ಲ ಪಿರ ಐಕ್ ಯಾನ್ ಉಂದು ದೆತೊನ್ನಿ ನೆನ್ ತವ ಫ್ರೈ ಮನ್ಪುಗ ಅಂದ್ ಮುಂಚಿ ನೀರ್ಡ್ ಪಾಡ್ದಿತ್ತೆ ನಾನೊಂಜಿ ಕಡೆವೊಡು ಮಸಾಲೆ ತುಲೆ ಮೀನುಗ್ ಸೋಕ್ ಮಸಾಲೆ ಮೊರೆತ ದೀಯೆ ನೆತ್ತ ಕೊಡ್ಡೆ ಮೀನ್ದ ರಡ್ಡ್ ಕಲ್ಲು ನೆಟ್ಟೆ ಉಂಡು ತುಲೆ ಮಂಡೆದ ಆಯ್ತ ನೆನ್ ತಿನ್ನಗ ಬಾರಿ ಜಾಗ್ರತೆ ಆವೊಡು ಜೋಕ್ಲೆಗ್ ಕೊರ್ನಗಂತೂ ಬಾರಿ ಜಾಗ್ರತೆ ಆವೊಡು ಆಂಡ ಮೀನ್ ಒಂತೆ ಚಪ್ಪೆ ಮೀನ್ ಅಂಚ ಐಕ್ ಕಾಯ್ಪುಗ ಅಂದ್ ತುಲೆ ಮೂಲು ಬಾರೆದಿರೆ ಕಂತಿತ್ತೆ ದಾಯೆ ಪಂಡ ಬಾಡಾದ್ ಪೂರ ಕಂತೀನಿ ಮಧ್ಯಾಹ್ನ ನಮ್ಮ ಇಂಚಿನೆ ಫ್ರೈ ಮಂತ ತಿಂತೀನಿ ಮೀನು ಕತ್ತಲೆ ಒಂಜಿ ಬಾರೆದಿರೆಟ್ ಫ್ರೈ ಮನ್ಪುಗ ಅಂದಾಂಡ್ ಅಂಚ ಒಂಜಿತ್ತೆ ಕತ್ತಲೆಗ್ ಈ ರೆಸಿಪಿ ಮನ್ಪುಗ ಅಂದ್ ತುಲೆ ಇಂಚ ಒಂಚೂರು ಇಂಚ ಮೇಲ್ಗ್ ಇಂಚ ಎಣ್ಣೆ ಪೂಜಿಗ ಇಂಚ ಒಂಜಿ ಮೀನ್ ದಿಕ್ಕ ಓ ಓ ಹಾ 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 ಒಂಜಿ ಮೀನ್ ದಿಕ್ಕ ಓ ಚೂರು ಮಸಾಲೆ ಪಾಡ್ಗ. ನೆಕ್ಸ್ಟ್ ಇಂಚ ಒಂಚೂರು ಮಸಾಲೆ ಪಾಡ್ಗ. ಮಸಾಲೆ ನೆತ್ತ ಬಾರಿ ಟೇಸ್ಟ್ ಆಪುಂಡು. ಚ ಯಾವೈತು ಇಂಚ ನಿನ್ನ ಮಡಿಪುಗ. ತುಲೆ ಇಂಚ ಮಡ್ತದ ಕಾವಲಿಡಿ ದೀಕ. ತುಲೆ ನಾನೊಂಜಿ ಮೀನೆಲ್ಲ ಅಂಚೆನೆ ಮಂತೆ ಅಂಚೆನೆ ಮಡ್ಪುಗ. ತುಲೆ ಮೂಲು ಕಾವಲಿ ದೀಯೆ ನೆಕ್ಕಲ ಒಂಚೂರು ಎಣ್ಣೆ ಮೈಪುಗ. ತುಲೆ ದೀಕ ತುಲೆ ನಂಜೆಲ್ಲ ದೀಪ ಬರೀತೆ ದೀನಾಗ ರಟ್ಟುಂಡು ತೂಲೆ ಜಾಗ್ರತೆ. ನೆತ್ತೊಂಚೂರು ಬಾರೆದಿರಿನ ಕಟ್ ಮಂತೇನೆ ಮಲ್ಲ ಆದಿತ್ತಂಡು. ಇಂಚ ಫ್ರೈ ಆವಡ ಡೇಗೆ ಒಂಜಿ ನೆಕ್ ಕಡೆಗೆ ಒಂಜಿ ಬಾಯಿ ಇಂಚ ಮುಚ್ಚಿಗ ಫ್ರೈ ಆವಡ್. ತುಲೆ ನೆನ್ನಿತ್ತೆ ಮದತ್ ಪಾಡ್ದು ಇಂಚ ಫ್ರೈ ಆಡಿಂಚ ನನಗೆ ಇಲ್ಲ ಸೋಪುಡೆ ಬಾಯ್. ತುಲೆಂದು ಯಾವು ಫ್ರೈ ಆಂಡ್ ತುಲೆ ಬಾರಿ ಶೋಕ್ ಆತಂಡು ಫ್ರೈ. ತುಲೆ ಶೋಕ್ ಬೇಯ್ದನ ತುಲೆ ಮೀನೆಲ್ಲ. ನೆಕ್ ಈ ಮೀನಿಗೆ ಚಾ ಒಂಜಿ ಚೂರು ಲಿಂಬೆ ಪುಂಟುದು ಒಂಜಿ ತುಂಡು ಇಂಚ ನೀರುಳ್ಳಿ ದೀದ್ ಇಂಚ ಟೇಸ್ಟ್ ಮಂತುಂಡುಂಡತಿ. ವಾವ್, ಸೂಪರ್. ನಿಕುಲಂಚ ಫ್ರೈ ಮನ್ಪುಲೆ, ಎಡ್ಡೆ ಆಪುಂಡು. ಮೀನ್ ಪೂರ ಫ್ರೈ ಮಂತದ ಅಂಡ ನನ್ನ ರಡ್ ರಡ್ ಒನಸ್ ಮನ್ಪುಗ ಅಂದ್. ಬೊಕ ಈ ವಿಡಿಯೋ ಇಷ್ಟ ಒಂದೇನು ಇಷ್ಟ ಅಂಡ ಎನ್ನ ಮಗಲೇನೊಂಜಿ ಬೊಂಬೆ ಮತ್ತೊಂದು ಕಣ್ಣು ಪೂರ ದೀದಲ್ಲ ಆಯ್ತಾ அதுಲೆ. ಈ ವಿಡಿಯೋ ಇಷ್ಟ ಒಂದೇನೆ ಇಷ್ಟ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಎಂಚ ವಿಡಿಯೋ ಪಾಡ್ನಲ ವ್ಯೂಸ್ ಆಪುಜಿ. ಐಕ್ ನಿಕಲ್ನ ಸಪೋರ್ಟ್ ಎಂಕ್ ಮಸ್ತ್ ಅಗತ್ಯ ಉಂಡು. ನಿಕಲ ಫ್ರೆಂಡ್ಸ್ ನಕ್ಲೆ ಮತ್ತೆ ಶೇರ್ ಮನ್ಪ್ಲೆ ವಿಡಿಯೋನು. ಅಂಚ ಪಂಡೊಂದು ಇನ್ನಿತ ವಿಡಿಯೋ. ಬಾಯ್.